ರಾಜ್ಯ ಕೂಡಿ ಕಲಟ್ಟು ತೊರೆ ತಗ್ಗಾದ ಬೆರಿ ಬಗ್ಗಾದ ಮಲ್ಪನ ಚಿತ್ತನ ಭಕ್ತಿದ ಪ್ರಾರ್ಥನೆ ಬಾರ್ಕೂರು ಮಂಗಳೂರು ಮತ್ತು ನೂದಾರ ಮಂಜಿ ಗ್ರಾಮ ಸರ್ವಡಲಕ್ಕೆ ನೋಂಡೆ ಧರ್ಮತ್ತಿನ ಮಣ್ಣು ನಮ್ಮ ಪುಣ್ಯತ್ತಿನ ಸನ್ನಿಧಾನ ಹರಿಪೊತ್ತಡ್ಕ ಬೀರಿಪೊತ್ತನ ಗುಡ್ಡ ಕಟ್ಪಾಡಿ ಕೋಟದ ಮಣ್ಣು ಪವಿತ್ರವಾತಿನ ಸಾನಿಧಿ ಆ ಕಾಲ ಪೂರ್ಣಂಕಿ ಕಾಲವತ್ತನ ಕಾಲಾತ ಕಟ್ಟಿ ನಿವಾಸಿಕ ಸೇವೆ ನಮ್ಮ ರಾಜ್ಯಡು ಬಿಡು ರಾಜ್ಯವಾದ ಮಲ್ಪನ ಚಿತ್ರ ಮಾಲಿಂಗೀಶ್ವರಮ ಗಣಪತಿ ದೇವೇರ್ನ ಪಾದನ ಬಸಂದು ವೆಂಕಟರಮಣ ದೇವೇರ್ನ ಧರ್ಮಗೋತ್ತರ ತಗ್ಗ ಒಂದು ದೈವ ಕಂಬೇರ್ಲನ ಪಾದನ ಬತ್ತೊಂದು ದೈವ ರಾಜಕೋರ್ತಪ್ಪನ ಅಪ್ಪನೆಂದು ಮದಿ ಒಂದು ದೈವ ಕೊರಗಜ್ಜಾಕಿನ ಹುರಿಯಮ್ಮ ಶೋಪ ಒತ್ತಪ್ಪ ಕಿಲರ ಅಪ್ಪ ಮಾಯದ ಕೊರಪಾಲು ಅಮ್ಮೆ ಮಾಯದ ಕೊರಗೆ ಒರಿಮಗಿ ತನಿಯೇ ಭೂಮಿ ಜನ ಪುಚಿತನಂದರ್ಭ ಅಪ್ಪೆ ತೈಪೋಲು ಅಮ್ಮೆ ಮುಸುದು ಅಪ್ಪೆ ಒರಿಮಗಿ ತನಿಯೇ ಉಪ್ಪದಿನದ ಬಾಲ ಗತಿದಾಂತಿನ ಕಾರುಡು ಏಳು ಗಪ್ಪದ ಕುಲು ನಾಶಾದು ಬೋಯಾರು ಏಳು ಗಪ್ಪದ ಡೋಲುನು ಒಂಜಿ ಗಡಡು ನೇಲ ಒಂಡೆ ಇಲ್ಲಾರ್ದು ಬಿದ್ದಾಡುವೆ ಊರು ಬುಡ್ತು ಬಾಪೆ ಕಲ್ಲಾಪದ ಗಡಿದಾಡುವೆ ಮುಲಂಗಾರ ಬೈಯುಡುತ್ತುವೆ ದಡ್ಡಲ ಕಾಯಿ ಬಿಚ್ಚುವೆ ಮುಲಂಗಾರ ಬೈಯೋನು ಅರಿ ಬಂದದಿ ಒಂಡೆ ದಡ್ಡಲ ಕಾಯಿನು ತಾರಾಯ್ ಬಂದದಿ ಒಂಡೆ ಉಡಾಯಿ ಮೋಲ ಬಾಡುವೆ ದೇವರೇ ಕೈ ಮುಗಿವೆ ಎನ್ಸೂರ ಬರ್ಕ್ಯಾಡ್ದು ಮೈರಕ್ಕೆ ಬೈದೇಜಿ ಮಗೆ ಚೆನ್ನಯ್ಯ ಬೈದೆ ಬರ್ಪುರ ಚಿತ್ರ ಕಾಲ ಅಡ್ಡ ಪೂತು ಉಂಟುವೆ ಏಳು ಅಪ್ಪರೆ ದಾನ ಕೊರ್ಲೆ ಧರ್ಮ ಕೊರ್ಲೆ ಸೊಂಟ ಕೂತುತ್ತಾರೆ ಉಂಟು ಕೊರ್ಲೆಂದ ಗನ್ನಗ ಮಗೆ ಚೆನ್ನಯ್ಯ ಬೈದನ ಫಲಿತ ಕನ್ಯನು ಕಿರ್ತು ಚಾವಂಡ್ಯಾರು ಸೊಂಟ ಕೂತುತ್ತಾರೆ ಉಂಟು ಕೊರ್ಪುರ ಸಂದರ್ಭ ಒರಿಮಗಿತ್ತನಿಯೇ ಹೊರತು ನಗರ್ ತಿಳಿಪೆ ಹೊರತು ನಗರ್ ಬಿರಿಪೆ ಅಪ್ಪೆ ಬಲ್ಲೆ ಚಿತ್ರ ಬರಕೆ ಕದ್ರಿ ದೇವಸ್ಥಾನಗೂ ಏಲಾಲ್ ತಪ್ಪುದೆ ಸಂದಾಯಿತ ಮಲ್ಪನ ಮಗ ಏಳು ಜನ ಮೂಡು ಮಂಡ್ಯಾರು ಏಲಾಲ್ ತಪ್ಪುದೇನು ಸಂದಾಯಿತ ಮಲ್ಪರ ಏಳು ಜನ ಬಿಡ್ಚಿ ಅಪ್ಪರ ಒರಿಯ ಬಸದು ಒಪ್ಪೆ ಮಂಡೆ ದೇವೇರ್ನ ಅಂಗನದ ಹಿತೈದು ಉಂತೊಂಡೆ ಉಲಾಯಿ ಅಂಗನಗು ದೇವೇರ್ನ ಬಲೀನು ಸಂದಾಯಿತ ಮಲ್ಪಂಡೆ ದೇವಿನ ಗುಂಡಗು ಕಾರುಗೊರ್ಪುರ ಸಂದರ್ಭ ಜೋಗ ಬುಡ್ತು ಮಹೇಶ್ವರಂಡೆ ಮುಲ್ಕೆ ಬುಟ್ಟ ಮೂಲ ಯಾವಲ ಬುಟ್ಟು ಸಾಲ ಬಾಲ್ನ ಬಳಿಕ ರಾಜ್ಯ ದಟ್ಟಾಯಿಕ ತಂತ್ಯ ರಾಜ್ಯ ಗುರ್ಕಲ್ಲ ತೋಟ ಗುಡ್ಡ ಬಾರಿ ಸ್ಥಾನ ಪುತ್ತಾರ್ನ ಮಲ್ಲುಡು ಏಳು ಕಲ್ಲುಡು ನಿಜ ಒಂದು ಮತ್ತೆ ಎಂಕಾರ ಗಟ್ಟಿ ಬಿಡಿಯೇ ಬರಚಾರ ಬಿಟ್ಟು ಕಡಪಾರ್ನ